ಮಲ್ಲ ಅಚೀವ್ಮೆಂಟ್ ಬೊಕ ಮಲ್ಲ ಖುಷಿತ ವಿಚಾರ ಒಲ್ಲವರಿ ನಮ್ಮನ ಕುಡ್ಲದವರಿ ನಮ್ಮನ ತುಳುವೆ ಒಂಜಿ ಬಿಗ್ ಬಾಸ್ ಅಂತ ಮಲ್ಲ ಒಂಜಿ ವೇದಿಕೆ ಒಂಜಿ ಮಿಂಚಿನ ಬನ್ನ ನಂಗೆ ಒಂಜಿ ಮಲ್ಲ ವಿಷಯತೆ ಆರು ಎಂಚ ಬಂದಾಗ ಏನತ್ತ ಡಿಸ್ಕಸ್ ಒಂಜಿ ಮಲ್ಲ ಗುಣ ಏನ ಬಂದಾಗ ಎಲ್ಲೇ ವಿಷಯ ಅಂಡಲ್ಲ ಹೆಂಗೆ ಒಂಜಿ ಫೋನ್ ಮಂತ್ ಮಾಡ್ತೇವೆ ಒಂಜಿ ಸಿನಿಮಾ ಬರ್ತಂಡೆ ಹೆಂಗೆ ಫೋನ್ ಬಿಗ್ ಬಾಸ್ ಹೊಸನೇರ ಒಂಜಿ ವಿಷಯ ಉಂಟು ಬಸ್ ತೆಗೆದು ಬಾತಿರ್ಗ ಒಂಜಿ ಮೇಟ್ ಮುರಾಣಂಜಿನ ಬ್ಯಾಂಗ್ಳೂರ್ ಒಂಜಿ ಅರೆಗೆ ಗೆಸ್ಟ್ ಅವಡು ಅಗಲು ಎನ್ನ ಪಿರಾಡ್ ಬೋಳ್ತೇರು ಯಾನ್ ಎಂಚ ಬಂದ್ಬಿಟ್ಟು ಮೂರು ರೂಪೇಶ್ ಸೆಲೆಕ್ಟ್ ಆಗ್ತಂದು ಎಂಚ ಬಂದ್ಬಿನು ಅಂಚಿನ ಎಂಕಲ ಸ್ಕ್ರಿಪ್ಟ್ ಪೂರ ಆಲ್ಮೋಸ್ಟ್ ಎನ್ನ ಇಲ್ಲಾಡೆ ಬರೀತಿ ನಾವು ಇಲ್ಲಾಡಿನ ಬಂದಾಗ ಎಂಕಲ ಚಾ ದಿನಾಗ ರೂಪೇಶ್ಗೆ ಒಂಜಿ ರೆಡ್ ಲೋಟೆ ಚಾ ರೂಪೇಶ್ ಗಮ್ಮತ್ ಬಂದಾಗ ಚಾ ಬರ್ಪನು ಮಾಲ್ಟ್ ಬರ್ಪೆ ಹೋಟೆಲ್ ಬಂದು ಮಾಲ್ಟ್ ಬರ್ಪೆ ಚಾ ಬರ್ಪೆ ಕೂಡ ಒಂದು ಮಾಲ್ಟ್ ಬರ್ಪೆ ಕೂಡ ಅದು ಮಾಲ್ಟ್ ಬರ್ಪನು ಬೆಚ್ಚ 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 ಬರೋಡು ಒಕ್ಕ ನೆನಪು ಬಂದಾಗ ಎಂಕಲ ಅವಳೊಂಜಿ ಎಲ್ಲಾಡು ಕಂಡತ್ತಾನೆ ಆ ಕಂಡದ ದಿನ ಯಾ ಪಂಡೆ ರೂಪೇಶ್ ದಪ್ಪುಗ ಪಂಡೆ ಯಾಕಂದ್ರೆ ಸ್ವಲ್ಪ ಮಿಷಿನ್ ಬರ್ತೈತಾನೆ ಏನ ಇಲ್ಲದ ಓನೇ ಲುಂಗಿ ಕಟ್ಟಿರು ಪೋನಿ ಎರಡು ಸುತ್ತು ದತ್ತು ದಾಂಡ್ ಮಿಷಿನ್ ಬರ್ತಂಡು ಟಿಲ್ಲರ್ ಆಕ್ಚುಲಿ ಕರೆಕ್ಟ್ ಗೊತ್ತದಿಜ್ಜಿ ಅಣ್ಣ ಬುಡಿಯರು ಕರೆಕ್ಟ್ ಬೈದಿನಿ ಮಾತ್ರ ಸ್ಕ್ರಿಪ್ಟ್ ಬರ್ಯಾರೆ ಒಂಜಿ ವಾರ ಒಂಜಿ ಸ್ಕ್ರಿಪ್ಟ್ ಕೂತು ಅಂತ ಒಂಜಿ ವಾರ ಕುಲ್ಲು ಒಕ್ಕ ಪೋಂತೇನೆ ಅರೆ ಬಂದಾಗ ಇಲ್ಲದೆಲ್ಲ ಕನೆ ಆಗ್ತದೆ ನಮ್ಮನ್ನ ಇಲ್ಲಿ ಬಂದಾಗ ನಮಸ್ತೆ ಯಾನು ಪ್ರಸನ್ನ ಶೆಟ್ಟಿ ಬೈಲೂರು ಪ್ರಶಂಸಾ ತಂಡ ಕಲಾವಿದೆ ಅಂಚನೆ ಗಿರ್ಗಿಟ್ ಚಿತ್ರದ ಒಂಜಿ ಸಂಭಾಷಣೆ ಕಾರ್ಯ ಪಾತಿರೊಂದಲ್ಲ ಅಣ್ಣ ಐತೆ ರೂಪೇಶ್ ಶೆಟ್ಟಿ ಬಿಗ್ ಬಾಸ್ ಪೋತಿನಿರೇ ಗೊತ್ತುಂಡು ಸೊ ರೂಪೇಶ್ನಲ್ಲ ಇರ್ನಲ್ಲ ಸುರೂತ ಭೇಟಿಯಾಗಿ ನೀವು ಒಲ್ಪ ತಿಕ್ಕಿನ್ನಿಕೊಲು ರೂಪೇಶ್ ಹೆಂಗ್ ಸುರುಟು ಎಂಕಲ್ ಮೀಟ್ ಆಯ್ನಿ ಬಲೆ ತೆಲಿ ಪಲೆದ ಸುರುತ ಸೀಸನ್ ದ ಸುರುತ ಆಂಕರ್ ಹೆಂಗ್ ರೂಪೇಶ್ ಅಂಚದ ಎಂಕುಲ್ಲ ಸುರುಕು ಅಲ್ಪ ಆ ವೇದಿಕೆ ಕಾರ್ದೀಪನು ಆ ರೂಪೇಶ್ ನಮ್ಮ ಟಿವಿಡ್ ಅವಳು ಆಂಕರಿಂಗ್ ಮಂತೊಂದಿರ್ತಾರೆ ಅಂಡ್ ಬಲೆ ತೆಲಿ ಪಲೆಡ್ ಎಂಕಲಿಗೆ ಆರ್ನ ಪರಿಚಯ ಅಂಡ್ ಆಯ್ತು ಬಾಗ ಎಂಕಲ್ಲ ಇಂಚ ಪನ್ನಗ ಎಂಕಲ್ಲ ಓಲ ಕಾರ್ಯಕ್ರಮತ್ತನಲ್ಲ ಒಂಜಿ ರೂಪೇಶ್ ಅಲ್ಪ ಆಂಕರಿಂಗ್ ಇರ್ತಾರೆ ಎಂಕಲ್ಲ ಫಾರಿನ್ ಪೋನಾಗಲ್ಲ ರೂಪೇಶ್ ಎಂಕಲ್ಲ ಒಟ್ಟಿಗೆ ಆಂಕರ್ ಇರ್ತಾರೆ ಆಯ್ತು ಬಕ್ಕ ಎಂಕಲ್ಲ ಬಲೆ ತೆಲಿ ಪಲೆಗಾರ ಒಂಜಿ ಕಲ್ಕದ ಜನಕ್ಲೇನು ಒಟ್ಟು ಮಲ್ಪನೈಟ್ ಒಂಜಿ ಮಲ್ಲ ಒಂಜಿ ಜೋಶ್ ರೂಪೇಶ್ ಇತ್ತನಲ್ಪ ಬಲೆ ತೆಲಿ ಪಲೆದಲ್ಪ ಅಂಚ ಎಂಕಲೆ ಕಾಂಟ್ಯಾಕ್ಟ್ ಆಯ್ತು ರೂಪೇಶ್ನ ಸೊ ಇದೊಂಜಿ ಸುರುತ ಭೇಟಿ ಬಲೆ ತೆಲಿ ಪಾಲೆಡ್ ಆಂಡಂದು ಬಂಡಾರ ಐದು ಬೊಕ್ಕನಿಕನ ಬಾಂಧವ್ಯ ಎಂಚ ನಿಜವಾದ ಈತು ಕ್ಲೋಸ್ ಆಯ್ರ ಕಾರಣ ಕ್ಲೋಸ್ ಬಂದಾಗ ಎಂಕುಲು ರೂಪೇಶ್ ಪಂಡ ಎಂಕಲೆ ನೆಟ್ ಬಲೆ ತೆಲಿ ಕಾಂಟ್ಯಾಕ್ಟ್ ಆಂಡ್ ಬಲೆ ತೆಲಿ ಪಲೆ ಬೊಕ್ಕ ಆರು ಇಂಚ ಪನ್ನಗ ಈ ಮೋಕೆ ಬೊಕ್ಕಾರ್ನ ಪೊರ್ಲು ಪೂರ ಆಲ್ಬಮ್ ಸಾಂಗ್ ಅವ್ಲು ಪೂರ ಮಂತೇರು ಅದಕ್ಕೆ ಎಂಕಲೆಗೆ ಆತ ಟಚ್ ಇತ್ತಿಜಿ ರೂಪೇಶ್ನ ಟಚ್ ಆಯ್ನಿ ಬೊಕ್ಕ ಎಂಕಲೆಗೆ ಈ ಫಾರಿನ್ ಪೋಯತೆ ಫಾರಿನ್ ಪೋನಾಗ ಅಲ್ಪ ಆ್ಯಂಕರ್ ಹೆಂಗೆ ರೂಪೇಶ್ ಬೊಕ್ಕ ಪ್ರತಿಯೊಂಜಣ್ಣಲ ದಂಡಲ ಒಂಜಿ ಒಟ್ಟು ಆ ಜನ ಇಂಚ ಪನ್ನ ಎಂಕಲೆಗೆ ಗಮ್ಮತ್ತು ಪಾತಿರ್ನ ಜನ ಆ ಜನ ಒಟ್ಟು ಗಮ್ಮತ್ತಿಗೆ ಇಪ್ಪುಂಡು ಅದಲ್ಲ ಗಮ್ಮತ್ತು ಪಾತಿರಂದು ಇಪ್ಪುಂಡು ಅಂಚ ಬೊಕ್ಕೊಂಜಿ ಅಲ್ಲಿ ಫಿಲ್ಮ್ ಉಡುಪುರ ಎಂಕುಲು ಒಂಜಿ ಒಟ್ಟೆ ಬೊಕ್ಕೊಂಜಿ ಅಮ್ಮೇರ ಪೇಲು ಸಹ ಪಿಕ್ಚರ್ ಐಟು ರೂಪೇಶ್ ಹೀರೋ ಆದಿತ್ತೇರು ಅದೇ ಎಂಕುಲು ಒಟ್ಟಿಗಿತ್ತ ಎಂಕುಲು ಸೆಟ್ ಇಡುಪುರ ಈರು ತುಯಿಲಕ್ಕ ರೂಪೇಶ್ ಶೆಟ್ಟಿ ಎಂಚ ಜನ ರೂಪೇಶ್ ಶೆಟ್ಟಿ ಯಾನ್ ತುಯಿಲಕ್ಕ ರೂಪೇಶ್ ಶೆಟ್ಟಿ ಬಂದಾಗ ಯಾನ್ ಕರೆಕ್ಟ್ ಅರೇನು ಸ್ಟಡಿ ಅಲ್ತೀನಿ ಬಂದಾಗ ಫಸ್ಟಿಗೆ ಅಮ್ಮೇರ್ ಪೊಲೀಸ್ ಮುಟ್ಟ ಆರು ಎಂಕಲ್ಲ ಒಂದು ಮತ್ತು ಕ್ಲೋಸ್ ಒಂದು ಎಂಕಲ್ ಕರೆಕ್ಟೇ ಆಯ್ತು ಬೊಕ್ಕ ಇಂಚಿನ ಒಂಜಿ ಪಿಕ್ಚರ್ ಮಾಡ್ಬೋದು ನಮ್ಮೊಂಜಿ ಪ್ರಾಜೆಕ್ಟ್ ಉಂಟು ಬನ್ನಂತೇರು ಆಯ್ತು ಬೊಕ್ಕ ಈ ನಾಡು ಬಂದಾಗ ಅವರ ಗಿರ್ಗಿಟ್ ಸಿನಿಮಾಗೆ ಒಂದು ಸಂಭಾಷಣೆ ಬರೆಯೋಡು ನಾಡು ಆಯ್ತು ಬೊಕ್ಕ ಎಂಕಲ ಗ್ಯಾರಂಟಿ ಇಜ್ಜಿ ಏನು ಬರೆಪೇನ ಏನು ಎಂಕಲ್ ನಿಜವಾದ ಗೊತ್ತಿಜ್ಜಿ ನಾನು ಇದು ಬರೆಯುತ್ತಿಜ್ಜಿ ಅರೆ ಕೊಂಚ ನಮ್ಮ ಮಿತ್ತು ಧೈರ್ಯ ಬರೆಯಲಿ ಆಂಡ ಬತ್ತೇರು ಬತ್ತು ಹೆಂಗೆ ಕಾರಣ ವಿಷಯಕ್ಕೆ ಎಂದು ಮಸ್ತ್ ಬೇಜಾರಾದ ದಯ ಬಂದಾಗ ರೂಪೇಶ್ ಫಸ್ಟ್ ವರ್ಮ ಪಿಕ್ಚರ್ ಮಸ್ತ್ ಭಂಗ ಬೈದೆ ಫಸ್ಟ್ ವರ್ಮ ಪಿಕ್ಚರ್ ಒಂದು 10ನೇ ಪಿಕ್ಚರ್ ಹೆಂಗೆ ಆ ವಿಷಯಕ್ಕೆ ಎಂದು ಮಸ್ತ್ ಬೇಜಾರಾಂಡು ದಯ ಬಂದಾಗ ಆರು ಪಾಡ್ನ ಎಫರ್ಟ್ ಅರೆ ಕೊಂಚ ಐಟೊಂಜಿ ವಿನ್ ಆವಡೊಂದು ಅರೆಗೆ ನಮ್ಮ ಯಾಪಲ ಯಾನ್ ಬೊಕ್ಕ ಎಂಜಿ ಡಿಸೈಡ್ ಮಾಡ್ತೆ ಇಜ್ಜಿ ರೂಪೇಶ್ ನಟ್ಟು ನಮ್ಮ ಇಪ್ಪೋಡೆ ಒಂದು ಯಾಪಲ ಒಂಜಿ ಆಯನ ಒಂಜಿ ದೆರ್ಪೋಡು ನಮ್ಮ ಇನಾಂಡಲ ಅಂಚ ಬೊಕ್ಕ ಯಾನ್ ಒಂಜಿ ಡಿಸೈಡ್ ಮಾಡ್ತೆ ಅದು ಬೊಕ್ಕ ರೂಪೇಶ್ ಬರೆ ಬೊಕ್ಕಲ ಓಡೆ ಮುಟ್ಟ ಬನ್ನಗ ಎಂಕುಲು ಎಡಿಟಿಂಗ್ ಆನಗಲ ಲಾಸ್ಟ್ ರಿಲೀಸ್ ಆನ ಮುಟ್ಲ ರೂಪೇಶ್ನ ಒಟ್ಟಿಗೂ ರೂಪೇಶ್ ಏನಾದ್ರು ಡಿಸ್ಕಸ್ ಮಾಡ್ತು ಯಾನು ರೂಪೇಶ್ ಒಂದೇಟು ಎಡಿಟಿಂಗ್ ಟೈಮ್ ಉಂಡ್ಲ ಅಂಚೆನೆ ಒಟ್ಟಿಗೆ ಎತ್ತ ಪ್ರತಿ ಒಂಜಿ ಪಾಯಿಂಟ್ಲ ಡಿಸ್ಕಸ್ ಮಾಡ್ತು ನಮ್ಮ ಅಂತ ರೂಪೇಶ್ ಈರ್ಕೇಂಡಿ ಬಂದಾಗ ರೂಪೇಶ್ ಈರ್ತಿನ ಮಟ್ಟಿ ಜನ ಎಂಚ ರೂಪೇಶ್ ಎಂಚ ಬಂದಾಗ ರೂಪೇಶ್ನ ಕ್ಯಾರೆಕ್ಟರ್ ಎಂಚ ಬಂದಾಗ ಅರೆಗೆ ಟೋಟಲ್ ಪ್ರೊಡಕ್ಟ್ ಎಡ್ಡೆ ಅವಡು ಒಂಜಿ ಟೋಟಲ್ ಟೀಮ್ ವರ್ಕ್ ఒక రూపేష్ శెట్టి ఐటో ఇందోడు పని ఇందు బైజి ఇదో ముట దేవరదేట యాన్ పండు ಅವು ಬೈಜಿ ಪನ್ನ ಯಾನ್ ಹಿಡ್ದಿಲ್ಲ ಎಟೊಂಜಿ ರೂಪೇಶ್ ಶೆಟ್ಟಿ ನನಗೆ ಪಾಠ ಆವಡು ಅಂಚ ಅಂದ್ ಪನ್ನ ಎಂಕುಲೇ ಯಾನೆ ಹೊರಾರ ಇಂಚ ಪನ್ಪುನು ಇರ್ನ ಅವು ಡೈರೆಕ್ಷನ್ ಇರ್ ಆ್ಯಕ್ಟರ್ ಇದು ಡೈರೆಕ್ಷನ್ ಅಂಚ ಪೂರ ಒಂಜಿ ಜನಕ್ಲೆ ಗೊತ್ತೋಡು ಇರ್ ಡೈರೆಕ್ಟರ್ ಬಂದು ಅಂಚ
ಅಂಚ ಬೊಕ ಇತ್ತದಲ್ಲಿ ಯಾರನ್ನ ಡೈರೆಕ್ಷನ್ ಈ ಸರ್ಕಸ್ ಸಿನಿಮಾಡು ಅನ್ನ ಡೈರೆಕ್ಷನ್ ಪೂರ ಲಕ್ಕ ಸೂಜನ್ ನಮ್ಮನ್ನ ನೆಕ್ಸ್ಟ್ ಬರ್ಬೋದು ಪಿಕ್ಚರ್ ಅಂಚಾದ ಆರು ಎಂಚ ಪನ್ನಾಗ ಏನತ್ತ ಡಿಸ್ಕಸ್ ಅವನು ಮಲ್ಲ ಗುಣ ಏನ ಬಂದಾಗ ಎಲ್ಲೇ ವಿಷಯ ಅಂಡಲ್ಲ ಹೆಂಗೆ ಕೊಂಚ ಫೋನ್ ಮಂತ್ ಬಂದ್ಪೇರು ಹೆಂಗೆ ಅವನು ಭಾರಿ ಖುಷಿ ಆಪುನಾರನ ದಾಯಿ ಮೇರೆ ಫೋನ್ ಮಲ್ಪೇರಂದು ಎಂಡ ಶೇರ್ ಮನ್ಪೇರು ವಿಷಯಲಿಂದ ದಾದ ಪಡ ಒಂಜಿ ಪರ್ಸನಲ್ ದಾದ ಇತ್ತನಲ್ಲಾರನ ಅರೆ ಕೊಂಚ ಒಳ್ಳೆ ಟೆನ್ಷನ್ ಅಂಡ ಅಂಡ್ ಎಂಡ ಪನ್ನೊಂದು ಇರ್ತಾರೆ ಎಂಚ ದಾದ ಒಂಜಿ ನಲ್ಲಾರೆ ಕೊಂಚ ಆಪರ್ಚುನಿಟಿ ಬರ್ತಂಡು ಒಂಜಿ ಸಿನಿಮಾ ಬರ್ತಂಡು ಹೆಂಗೆ ಫೋನ್ ಪ್ರಸನ್ನರ ಹೆಂಗೊಂದು ಸಿನಿಮಾ ಬರ್ತಂಡು ಬಿಗ್ ಬಾಸ್ ಪ್ರಸನ್ನರ ಒಂಜಿ ವಿಷಯ ಉಂಡು ಬತ್ತು ತೆಗೆದು ಬಾತಿರ್ಗ ದಾದ ನಾನು ಇನ್ನೊಂದಿತ್ತೆ ನನಗೆ ಪ್ರಸನ್ನ ಒಂಜಿ ಫೋನ್ ಬೈದಂಡು ಬಿಗ್ ಬಾಸ್ ಒಂದು ಮಾತ್ರ ಪಂಡ್ರೆಜ್ಜಿ ಮಾರ ಒಂದು ಅಗಲ ಏನೊಂದು ಪಂಡ್ರೆಜ್ಜಿ ಮಾರ ಎರಡೆಲ್ಲ ಪಂಡ್ರೆಜ್ಜಿಂದು ಒಂಜಿ ಮೇಟ್ ಮುರಾಣಂಜಿನ ಬ್ಯಾಂಗ್ಳೂರ್ ಒಂಜಿ ಅರೆಗೆ ಗೆಸ್ಟ್ ಆವಡೊಂದು ಆಗಲು ಎನ್ನ ಪಿರಾಡ್ ಬರ್ದೇರು ಆ ರೂಪೇಶ್ ಒಂಜಿ ಗೆಸ್ಟ್ ಬರ್ಪೇರು ರೂಪೇಶ್ ಬರ್ಪುಜೇರು ಪಂಡೆ ಬರ್ಪುಜೇರು ಪಂಡ ಅಗಲಿಗೆ ಏನವನು ಪಣ್ಣಗ ಏನ ಮಾರ ಬರ್ಪುಜಾರ ಮಾರ ಎಂಕ್ಲು ಆರೆ ಗಿರ್ಗಿಡ್ ಪಿಕ್ಚರ್ ಅದು ಅಂಚ ತೂತ ಮಾರ ಮುರಾಣಿ ಇರ್ನ ಬೈದೇರು ಫಂಕ್ಷನ್ ಬೈದೇರು ಯಾನ್ ಎಂಚ ಬಂದ್ಬಿಡು ಮೂಲು ರೂಪೇಶ್ ಸೆಲೆಕ್ಟ್ ಆತಂದು ಎಂಚ ಬಂದ್ಬಿನು ಆಂಡಲ್ಲ ಪಂಡಿಜಿ ಬೊಕ್ಕ ಹೇಳ ಪಂಡೆ ತುಲ ಮಾರ ಒಂದು ಪಂಡ್ರೆ ಇಜ್ಜಿ ತತ್ತದಲ್ಲಿ ಪಂಡ್ರೆ ಆಯ್ ಬನ್ನ ಆಗಲು ಎಂಚ ನನ್ನ ಪಂಡ ಎನ್ನುವೇರು ಪಣ್ಣಗ ಓ ಮೇರೆಗೆ ಬರ್ರೆ ಆಪುಜರು ಮೇರೆಗೆ ಒಂಚೂರು ಗತ್ತದ ಅಂಚಂದು ಎನ್ನುವೇರು ಅಂದ ಐಕೆ ಕ್ಲಿಯರ್ ಮಲ್ಪರೆ ಒಂಜು ಒಂಜು ಪೋಪುನ ಒಂಜಿ ಅಂದಾಜುಂಡು ಅಂಚಾದ ಯಾನ್ ಎರಡು ಒಂಜಿ ಪನ್ನೆ ಆಕೆ ಪಂಡೆ ಬೊಕ್ಕ ಆಗಲೆ ಕೊಂಚ ಸಮಾಧಾನ ಅಣ್ಣ ಮುರಾಣಿದ ಇದನ್ನ ಆರ ಬೊಕ್ಕ 4 ತಾರೀಕು ಇದು ಪೋಯಿರದೆ ಅಂಚ ರೂಪೇಶ್ ಪನ್ನಾಗ ಇರಿಗೆ ಗೊತ್ತಂಡೆ ಇತ್ತಿನ ಪೂರ ಶೇರ್ ಮಂತದ್ದು ಒಂಜಿ ಬತ್ತು ಪನ್ಪುನ ಒಂಜಿ ಎಡ್ಡೆ ಗುಣ ರೂಪೇಶ್ನ ಪ್ರತಿಯೊಂಜಿ ಇಕ್ಕಲ ಇತ್ತೆ ಪ್ರತಿಯೊಂಜಿ ಯಾನು ಪನೋಡಂದಾಂಡ ಯಾನ್ ಕೆಲವು ವಿಷಯ ಹೆಚ್ಚಿನ ವಿಷಯ ಪೂರ ಕಲ್ತದಾಂಡು ಆರು ಈ ಗಿರ್ಗಿಟ ಸಿನಿಮಾಡ್ಲ ಅಂಚಿನ ಆರು ಎಣ್ಣಡಕ್ಕೆ ಏನು ಪ್ರಸನ್ನ ಒಂದು ಬೋಡ ಪ್ರಸನ್ನ ಒಂದು ಇಪ್ಪಡ ಒಂದು ಪಂಚಾಪಣ ಒಂದು ಬೋಡ ಒಂದು ಎನ್ನಡ ಪೂರ ಸಜೆಷನ್ಗೆ ತಂದು ಬೋಡ ಇಲ್ಲಿ ಪನ್ಲೆ ಪಣ್ಣ ಆರೋಗ್ಯವನ್ನು ಪನ್ನಾಗ ಎನ್ನಲ ಅರ್ನಲ ಮೆಂಟಲಿಟಿ ಒಂಜಿ ನೈಟ್ ಸೂಟ ಉಂಟು ಪ್ರತಿಯೊಂಜಿ ಇಕ್ಕಲ ಇದು ಎಂಕುಲೊಂಜಿ 3 ಜನ ಕುಲ್ಯಡ 3 ಜನ ಯಾನ್ ರೂಪೇಶ್ ನವೀನ್ 3 ಜನ ಕುಲ್ಯಡ ಆಯ್ತು ಔಟ್ಪುಟ್ 3 ಜನ ಒಟ್ಟಿಗೆ ಬರೋ ಓಯಿನ ಅಂತರು ಫೈನಲ್ ಡಿಸ್ಕಷನ್ ಆದ ಬರೋಂತ ಅಂಚೆ ಅದು ಆರ್ಲ ಒರಿಯ ಡಿಸಿಷನ್ಗೆ ತೊಂದಿಜೇರು ಅವೊಂದು ಎಡ್ಡೆ ಗುಣ ರೂಪೇಶ್ನ ಯಾನ್ ತುಯಿನ ಮಟ್ಟಿಗೆ ಅಲ್ಲಿ ಒಂಜಿ ಡೈರೆಕ್ಟ್ರ್ ಇಂದಲ ಗೆತ್ತೊಂಬುಜೇರು ನಾನೊಂದು ಆ್ಯಕ್ಟ್ರ್ ಇಂದಲ ಗೆತ್ತೊಂಬುಜೇರು ರೂಪೇಶ್ ಗೆತ್ತೊಂಬನು ಇನ್ನಿಕ್ಲ ಒಂಜಿ ಟೀಮ್ ಒಂದು ಅದು ಬಂದ್ಪುಲ್ಲ ಅಂಚನೆ ರೂಪೇಶ್ ಆ್ಯಕ್ಟ್ ಆ್ಯಂಡ್ ಟೀಮ್ ಅವೊಂಜಿ ಮಲ್ಲ ಗುಣ ರೂಪೇಶ್ನ ಇದೆ ಈತು ವರ್ಷದ ನಿಕನ ಸ್ನೇಹ ಬಹುಶಃ ಇತ್ತೆ ನಿಕುಲು ಗಿರ್ಗಿಟ ನಡೆದೋಕ ಮಸ್ತ್ ಮುಟ್ಟಾಯ ಈತು ವರ್ಷದ ದಾದಾನ ಒಂಜಿ ಸ್ಪೆಷಲ್ ಮೂಮೆಂಟ್ ನೆನಪು ಮನ್ಪೊಲಿ ಬಂದಂಡ ಇರ್ಲ ರೂಪೇಶ್ ಉಪ್ಪುನಾಗ ಆತಿನ ದಾದಾನ ಒಂಜಿ ಘಟನೆ ಇರೆಗ ಮದಪೇರೆನೆ ಸಾಧ್ಯ ಇಜ್ಜಿ ರೂಪೇಶಿಂದ ಎನ್ನನಾಗ ಆ ಘಟನೆ ನೆನಪು ಬರ್ಕೊಂಡು ಬಂದನ ಓವು ಎಂಕ್ ರೂಪೇಶಿನ ಅಂಚಿನ ಎಂಕಲ ಸ್ಕ್ರಿಪ್ಟ್ ಪೂರ ಆಲ್ಮೋಸ್ಟ್ ಎನ್ನ ಇಲ್ಲಡೆ ಬರೀತಿ ನಾವು ಇಲ್ಲಡಿನ ಬಂದಾಗ ಎಂಕಲ ಚಾ ತಿನ್ನಾಗ ರೂಪೇಶ್ಗೆ ಒಂಜಿ 2 ಲೋಟೆ ಚಾ ಮಲ್ಲ ಲೋಟಿ ನಮ್ಮ ರೂಪೇಶ್ ಬಂದಾಗ ಚಾ ಮಲ್ಲ ಲೋಟಿ ಎಂಗ್ಲ ಎಲ್ಲೇ ಲೋಟಿ ರೂಪೇಶ್ ಮಲ್ಲ ಗಮ್ಮತ್ ಬಂದಾಗ ಚಾ ಬರ್ಪನು ಮಾಲ್ಟ್ ಬರ್ಪೆ ಹೋಟೆಲ್ ಬಂದು ಮಾಲ್ಟ್ ಬರ್ಪೆ ಚಾ ಬರ್ಪೆ ಕೂಡ ಮಾಲ್ಟ್ ಬರ್ಪೆ ಕೂಡ ಅದು ಮಾಲ್ಟ್ ಬರ್ಪನು ಬೆಚ್ಚ ಪರೋಡು ಗೊತ್ತಂಡೆ ಪರೋ ಬೆಚ್ಚ ಆ ಜನಕ್ಕೆ ವಾಯ್ಸದ ಪ್ರಾಬ್ಲಮ್ ಉಂಟು ಈಗ ಬೆಚ್ಚ ಪರೊಂದೇ ಉಪ್ಪುನು ಅಂಚ ಒಕ್ಕ ನೆನಪು ಅನ್ನಗ ಎಂಕಲ್ ಅವಲೊಂಜಿ ಎಲ್ಲರ ಕಂಡತ್ತನು ಆ ಕಂಡದ ದಿನ ಯಾ ಪಂಡೆ ರೂಪೇಶ್ ದಪ್ಪುಗ ಪಂಡೆ ಎಂಕಲ್ ಸ್ವಲ್ಪ ಮಿಷಿನ್ ಬತ್ತತ್ತಾನೆ ಎನ್ನ ಇಲ್ಲದ ಓನೇ ಲುಂಗಿ ಕಟ್ಟಿರು ಪೋನಿ ಒಂದು ಸುತ್ತು ದತ್ತು ದಾಂಡು ಮಿಷಿನ್ ಬಂದ ಟಿಲ್ಲರ್ ಆ್ಯಕ್ಚುಲಿ ನನಗೆ ಕರೆಕ್ಟ್ ಗೊತ್ತದಿಜ್ಜಿ ಅಣ್ಣ ಬುಡಿಯರು ಕರೆಕ್ಟ್ ಬೈದಿನಿ ಮಾತ್ರ ಸ್ಕ್ರಿಪ್ಟ್ ಬರ್ಯಾರೆ ಸ್ಕ್ರಿಪ್ಟ್ ಬರ್ದು ಒಂಜಿ ರಿಲೀಫ್ ಅನ್ನೋ ಒಂಚೂರಿಂಗ್ ಒಂಜಿ ಸೈಡ್ ಉಂಟು ಅಪ್ಪಿದಾಯ್ಬೋದು ಇಲ್ಲಲ್ಪ ಅಂಚೆ ಬರೋ ಇಲ್ಲಾಡು ಇನ್ನು ಆರೆಗೆ ಒಂಜಿ ಇಲ್ಲಲ್ಲ ಕನ್ನೆ ಇಲ್ಲಾಡು ಬರ್ತಾನೆ ಒಂಜಿ ವಾರ ಒಂಜಿ ಸ್ಕ್ರಿಪ್ಟ್ ಕೂತು ಅಂತ ಒಂಜಿ ವಾರ ಕುಲ್ಲು ಒಕ್ಕ ಪೋಂತೇವೆ ಅರೆ ಬಂದಾಗ ಇಲ್ಲದಲ್ಲ ಕನೆ ಆಗ್ತದೆ ನಮ್ಮನ್ನ ಒಂಜಿ ಇಲ್ಲಿ ಬಂದಾಗ ಅಂಚ ಸೊ ಇರೆಗ್ ಬಿಗ್ ಬಾಸ್ ಗಾರ್ ಪೋಂದುಲ್ಲಿರಂದು ಸುರೂಕು ಪಂಡಿನಿ ಏಪ ಎಂಕಾರು ಅವರು ಬ್ಯಾಂಗ್ಳೂರ್ ಪೋಯ್ರು ಅರೆ ತಿಕ್ಕಾರೆ ಬಾಸ್ ತಿಕ್ಕರೆ ಪೋಯ್ರು ಅದು ತಿಕ್ಕದಾನಾಗ ಅಲ್ಪ ಫೋನ್ ಮಲ್ತಾರೆ ಅಲ್ಪ ಒಂಜಿ ವಿಷಯ ಉಂಟು ಪನ್ಪೆ ಇನ್ನೊಂದು ಅಲ್ಪ ಬಂಜೇರು ಬೊಕ್ಕ ಬತ್ತಿನ ಎಂಕಲ ಮೂಲ ಮೀಟಾಯ ಮೂಲು ವರ್ಕ್ ಆವಂತಂದ್ರೆ ಸರ್ಕಸ್ ಅದು ವರ್ಕ್ ಮೀಟಾನ ಬಂಡೇರು ಇಂಚೆ ಒಂಜಿ ವಿಷಯ ಉಂಟು ಇಂಚೆ ಆತನು ದಾದ ಮಲ್ಪನ ಕೇಂದ್ರಿ ಯಾ ಮಾಡ ಪೋಲೆ ಬಂಡೆ ಮೊನ್ನೆ ಆ್ಯಕ್ಚುಲಿ ಮುಂದೆ ಡೇಟ್ ಅನೌನ್ಸ್ ಮಲ್ಪರೆ ರೆಡಿ ಮಂತಂದಿಲ್ಲ ಸರ್ಕಸ್ತ ಒಂದೂರ ಪೋಲೆ ಒಂದು ನಮಕೊಂಜಿ ಮಲ್ಲ ಅಚೀವ್ಮೆಂಟ್ ಕರೆಕ್ಟ್ ಮಲ್ಲ ಅಚೀವ್ಮೆಂಟ್ ಬೊಕ್ಕ ಮಲ್ಲ ಖುಷಿತ ವಿಚಾರ ಅವರವ್ರಿ ನಮ್ಮನ್ನ ಕುಡ್ಲದವ್ರಿ ನಮ್ಮನ್ನ ತುಳುವೆ ಒಂಜಿ ಬಿಗ್ ಬಾಸ್ ಅಂತ ಮಲ್ಲ ಒಂಜಿ ವೇದಿಕೆ ಒಂಜಿ ಮಿಂಚಿನ ಮನ್ನ ನಂಗೆ ಒಂಜಿ ಮಲ್ಲ ವಿಷಯತೆ ಮಸ್ತ್ ಖುಷಿ ಆಂಡ ಅವು ಕೇಂದ್ ಸೊ ಇರ್ನ ಇತ್ತ ಎರಡೊಂಜಿ ಸಜೆಷನ್ಗೆ ಎಂದು ಉಪ್ಪಿರ್ ಯಾನು ಪೋವಡ ಬೊರ್ಚ ಇರ್ ದಾದ ಪಂಡರ್ ಫಸ್ಟ್ ಪೋಲೆ ಬನ್ನಿ ಫಸ್ಟ್ ಪೋಲೆ ಬನ್ನಿ ಪೋಡೆದೆ ದೇವನಗ ಈ ಎಂಕ್ ಇತ್ತೆ ಪೋಂಡ ಎಂಕ್ ಪೋನ್ ನನಗ ಅಂಚಿನ ಅಲ್ಪ ನಮ್ಮ ಒಂಜಿ ರೌಂಡ್ ಉಡ್ಲ ಪಿದೆ ಬರುವ ಕರೆಕ್ಟ್ ಅದೇ
ರೂಪೇಶ್ಗೆ ಅಂಚತ್ತು ರೂಪೇಶ್ ಎಡ್ಡ ಟ್ಯಾಲೆಂಟ್ ಉಂಡು ಆ ಟಾಸ್ಕ್ ಗುಬ್ಬೇರು ಗೊತ್ತಾಂಡೆ ಆರು ಬಕ್ಕ ಆರು ಪಾತೆರ್ನೇಟ್ ಆರ ಫ್ಲೂಯೆನ್ಸ್ ಅವಾರ್ಡ್ ಒಯ್ಟ್ಲ ಐತೆ ಆ್ಯಂಕರ್ ಆರು ಮಳಮಳ ಸ್ಟೇಜ್ ಆರು ಪಾತೆರ್ನ ಬಕ್ಕ ಪ್ರತಿ ಒಂಜಿನರಿಗೆ ಮೂಮೆಂಟ್ ಅದೊಂದು ಗೊತ್ತುಂಡು ರೂಪೇಶ್ ಐಕ್ ಏಬುಲೋ ರೂಪೇಶ್ ಪೋಪುನೇ ಬೆಸ್ಟ್ ದೇಪನ ಎಡ್ಡು ವೇದಿಕೆ ಯಾರು ಮಾಡಿ ಪೋಲೆಂದೆ ಈಗ ಅವದಾಲ ಡಿಸ್ಕಷನ್ ಇದ್ದಿ ಪೋಲೆಂದೆ ಇದು ಪೋದು ಈತ ಸಮಯ ಉಂಡು ಓವಣಲ್ ಒಂಜಿ ವಾರದ ಆರು ಎಂಚಿನ ಗೊಬ್ಬೊಂದುಲ್ಲೆ ಏನು ಪಂಡ ಏನು ಟಿ ವಿ ತೆಂಕ್ ತೂವರೆ ಹೆಂಗೆ ಬಜ್ಜಿ ಯಾನ ಶಾಪು ಮೆಮೆಂಟೋದ ಹೆಂಗೆ ಟೈಮ್ ಉಜ್ಜಿ ಯಾನ್ ತೂಪನ ಮನೆ ಏನು ಮಿಸ್ಸಸ್ ಮೊಬೈಲ್ಡ್ ಹೆಂಗ್ಲು ಪೋಂದು ಪನಂಜಿ ತೋಜಿ ಉಂಟು ಹೆಂಗೆ ಮಸ್ತ್ ಮುರಣಿ ಫೀಲ್ ಆಯ್ನು ಬಂದಾಗ ಒಂಜಿ ಆ ಕಾರ್ಡ್ ಆ ವೀಲ್ ಮಂತಂದೈತೆ ಅವು ಹೆಂಗೆ ಮಸ್ತ್ ಆ ಒಡಂಬಿಟ್ಟು ಆ ಕ್ಯಾಪ್ಟನ್ಶಿಪ್ ಗಾಯ ಒಂಜಿ ಬಂಗ ಬರಂದುಲ್ಲೆ ಬನ್ನಾಗ ಹಿಂಗೆ ಅವು ಮಸ್ತ್ ಫೀಲ್ ಆಡು ಅರ್ ಮೋನೆ ತುನಗ ನಮ್ಮ ಅನ್ನಗ ರೂಪೇಶ್ ಕೈ ತಳ್ತುತ್ತಲೆ ಆತನಗ ಪನ್ನಗ ಒಂಜಿ ಎತ್ತು ಟ್ರೈಮ್ ಅಂತಂದುಲ್ಲೆ ಬನ್ನಾಗ ಇಂಚಿಟಾಗ ಆ ಒಂದು ಉಜ್ಜಿ ಮೂಲ ಕಾರ್ ಕೈ ಇಂಚ ಕುಲ್ದವು ಮಲ್ಪನುಂಡತಿ ಅವೇನು ತೂದೆಂಗೆ ಮಸ್ತ್ ವಿಲಾನ್ ಆಂಡಲ ಐಟು ಆಜಿಡ್ಲ ಬೊಕ್ಕರ ತುಲೆ ಆ ಎತ್ತು ಬಂಗ ಬತ್ತಿನೇಕ್ ಒಂಜಿ ಪ್ರತಿಫಲ ಬಂದ್ಪನೇಕ್ ನೆಕ್ಸ್ಟ್ ಡೇಟ್ ಆದ ಕ್ಯಾಪ್ಟನ್ಶಿಪ್ ಆಂಡದು ಐಕ್ ಬಂದ್ ದೇವರಲ್ಲೇ ನಮಗೆ ಇತ್ತ ಉಡುಪಿ ಜಿಲ್ಲೆಡ್ ಎಂಚುಂಡು ಸುದ್ದಿ ಇತ್ತ ರೂಪೇಶ್ ಉಡುಪಿ ಜಿಲ್ಲೆಡ್ ನಮ್ಮನ್ನ ಖಂಡಿತವಾದ್ಲ ತುಳುವೇರು ನಮ್ಮನ್ನ ರೂಪೇಶನ್ ಖಂಡಿತವಲ್ಲ ಕೈ ಬತ್ತೇರು ಕನ್ನಡದಾಗುಲ್ಲ ನಮ್ಮ ತುಳುತಾಗುಲ್ಲ ದೇವನಂಗೆ ನಮ್ಮ ತುಳುತಾಗುಲ್ಲ ಅದು ನಂಗೆ ಒಂಜಿ ಭಾರಿ ಮಲ್ಲ ಪೆರ್ಮೆದ ವಿಷಯ ರೂಪೇಶ್ ಒಂಜಿ ವಿನ್ನಾಂಡ ನಮ್ಮನ್ನ ಇಲ್ಲದ ಒಂಜಿ ಹುಡುಗಿನ ವಿನ್ನಾಯಿನಿ ಇಲ್ಲದ ಒಂಜಿ ಕುಟುಂಬದ ಸದಸ್ಯನೇ ವಿನ್ನಾಯಿನಿ ಇಂದು ನಮ್ಮ ಎನ್ನದು ಖಂಡಿತವಾದ್ಲ ನಿಕ್ಕೆ ಗ್ಯಾರಂಟಿ ನಮ್ಮ ತುಳುತಾಗುಲ್ಲ ಕೈ ಬತ್ತೇರು 100% ಹೆಂಗದೇ ಇರೋಂಡು ದಾದ ಬನ್ನಗೈತೆ ರೂಪೇಶ್ ಭಾರಿ ಪೊರ್ಲುಡು ಅಲ್ಪ ಗೊಬ್ಬೊಂದುಲ್ಲೇರು ಟಾಸ್ಕ್ ಪೂರ ಆರು ಫೈನಲ್ಡ್ ಉಲ್ಲೇರು ಇತ್ತೆ ನಮ್ಮ ದಾದ ಮಲ್ಪೊಡು ಬನ್ನಗ ನಮ್ಮ ಒಂಜಿ ಇಲ್ಲಡು ಈತ್ ನಮ್ಮ ಒಂಜಿ ಆ ಬೇಲೆದ ವಿಸಿಟ್ ಇಲ್ಲ ನಮ್ಮ ಒಂಚೂರು ಮೊಬೈಲ್ಗೆಲ್ಲ ನಮ್ಮ ಟೈಮ್ ಕೊರಪ ನಮ್ಮನ ಇಲ್ಲದ ಒಂಜಿ ಹುಡುಗಿ ನಮ್ಮನ ತುಳುನಾಡ್ದ ಒಂಜಿ ಜವನೆ ಈತ್ ಮತ್ತು ಒಂಜಿ ನಮ್ಮ ಸಾಧನೆ ಮಲ್ತದ್ದು ಮಲ್ಲ ಒಂಜಿ ವೇದಿಕೆ ಉಲ್ಲೇರು ಯಾನಿತ್ತೆ ನಿಗಳ ಈತೆ ರಿಕ್ವೆಸ್ಟ್ ಮಲ್ಪನು ರೂಪೇಶ್ಗೆ ನಿಗಲು ದಿನಕ್ಕೂ ಶುಕ್ರವಾರ ಮುದ 14 ತಾರೀಕದ ಕಾಣೆ 10 ಗಂಟೆ ಮುಟ್ಟ ರೂಪೇಶ್ಗೆ ಓಟು ಪಾಡೋ ಚಾನ್ಸ್ ಉಂಟು ಒಂಜಿ 10 ನಿಮಿಷದ ಬೇಲೆ ನಮ್ಮ ಕುಟುಂಬದ ಸದಸ್ಯೆ ನಮ್ಮ ತುಳುವೆ ರೂಪೇಶ್ ನಿಗಲು ಈತ್ ಪೊರ್ಲುಡು ಆಯನ ಬುಲೆಪಾದರು ಕನ್ನಡದ ಬಿಗ್ ಬಾಸ್ಡ್ ಆಯನ ಒರಿಯಾಗ ಒಂಜಿ ಮೊಬೈಲ್ 100 ಓಟು ಪಾಡೋ ಅವಕಾಶ ಉಂಟು ಒಂಜಿ ಇಲ್ಲಡು 4 ಮೊಬೈಲ್ 5 ಮೊಬೈಲ್ 5 ಮೆಂಬರ್ನಾಗಲ್ಲ ಒಂಜಿ ಇಲ್ಲಡು ರೂಪೇಶ್ಗೆ 500 ಓಟು ಪೋ ಅಂಚಾದು ನಮ್ಮ ಸೈಡ್ ಏತಾಪುಣ ನಮ್ಮನ ಕರಾವಳಿದ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆದಾಗಲು ಮಾತ್ರ ಸೇರಿದು ರೂಪೇಶನು ನಮ್ಮ ಅಲ್ಪ ಪರ್ಫಾರ್ಮೆನ್ಸ್ ಇರೋದಿಲ್ಲ ಜಾಸ್ತಿ ಆದ ನಮ್ಮ ವೋಟಿಂಗ್ ಡಾರೇನು ಗೆಂದೋಡು ನಿಗಲು 100 ಓಟು ನಿಗಲ ಮೊಬೈಲ್ ಪಾಡ್ಲೆ ಅವತ್ತಂದೆ ಆ ಊಟ ಆ್ಯಪ್ ಒಂದು ಫ್ರೀ ಅದುಂಡು ಕೂಡ ನಿಗಲೆ ಐಟ್ಲ ಚಾನ್ಸ್ ಉಂಡು ಆ ಡೌನ್ಲೋಡ್ ಮಲ್ಪೊಡೊಂದಿದಲ್ಲ ಅಜ್ಜಿ ಊಟ ಆ್ಯಪ್ ಒಂದೊಂಜುಂಡು ಮೊಬೈಲ್ ಐಕ್ ಪೋದಿಲ್ಲ ರೂಪೇಶ್ ನೈಕ್ ಓಟು ಪಾಡಲಿ ಪಾಡ್ದು ಕೂಡ ಪಿರ ಬತ್ತದು ಕೂಡ ರೂಪೇಶ್ ಓಟು ಪಾಡ್ದು ಸ್ವಲ್ಪತ್ತು ವರ್ಂಬ ಸರಿ ಮಾತ ತುಳುನಾಡದ ಮಾತ ಬಂದುಳ್ಳ ವಿನಂತಿ 10 ನಿಮಿಷ ಶುಕ್ರವಾರ 14 ತಾರೀಕು ಕಾಂಡ 10 ಗಂಟೆ ಮುಟ್ಟ ಅವಕಾಶ ಉಂಡು ಒಂಜಿ ಓಟು ಪಾಡ್ದು ಅರೆನೊಂಜಿ ಗೆಂದ ಓಡೊಂದು ಯಾನು ಈ ಮೂಲಕ ಕೆಲವೊಂದಿಲ್ಲ ಮಾತಿರೆಗಳ ನಮಸ್ಕಾರ ಜೈ ತುಳುನಾಡು.